ಓ ರಮಣ್ಣ ಅದೇ ಇರ್ನ ಬೋಲಂಗಲ ಕಮ್ಲಗೆ ಪಾಡಿಜ್ಜ ಏನ್ ಪಂಪಿಂದದ ಪೋಯ್ನಮ್ಮ ಹಾ ಅಣ್ಣತಮ್ಮ ಕಾರ್ಯಕ್ರಮ ಊರಕ ಮಾತ್ರ ಸೇರಿದು ಅಭಿಪ್ರಾಯ. ಕಾಸರಗೋಡು ಜಿಲ್ಲೆ ಮಂಜೇಶ್ವರ ಪೈವಳಿಕೆದ ಈ ಒಂಜಿ ಅಣ್ಣ ತಮ್ಮ ದೈವದ ಒಂಜಿ ಕಂಬಳ ಬಾರಿ ವಿಜೃಂಭಣೆ ಅವರು ನಮ್ಮ ಕಂಬುಲಯೇ ತುಳುನಾಡದ ಕದರ್ ಗೊಬ್ಬುಯೇ ನಮ್ಮ ಕಂಬುಲ ತೂಯೇರೆ ನಿಖಲು ಮಗ ಪಡೆ ಮಂಜೇಶ್ವರದ ಪೈವಲಿಕೆ ಗ್ರಾಮದ ಪ್ರದೇಶದ ಪ್ರತಿಯೊಬ್ಬ ಕೃಷಿಕರನ್ನ ಭಾರಿ ಸಂತೋಷ ಪಡ್ಪುಣಂಚಿನ ಈ ಕ್ರೀಡೆ ಈ ಕಂಬಳ ಅನ್ಪುಣ ತುಳುನಾಡದ ಸಂಸ್ಕೃತಿ ಹಿರಿಯಾಕ್ಲ ಕಾಲಕ ಬತ್ತು ನಾವು ಕಂಬುಲ ಪಂಪಿನವು ನಮ್ಮ ತುಳುನಾಡಿದ ಸಂಸ್ಕೃತಿ ಅಂಚನೆ ನಮ್ಮ ಶ್ರೀಮಂತಿಕೆದ ಪ್ರತೀಕ ದಯಪನಗ ದುಂಬುದ ಕಾಲಡ್ ಮಾತನ್ ಗುತ್ತು ಬರ್ಕೆದ ಇಲ್ಲಡಿಪ್ಪು ಮಾತಿರ್ನ ಇಲ್ಲಡ್ಲ ಎರು ತಂಕೊಂದಿತ್ತೇರ್ ಐಕ್ ಬೂಡೈ ನಂಚಿತ್ತಿನ ಇತ ಸಲಕರಣೆನ ತೂಪಿನಂಚಿತ್ತಿನ ಇತ್ತದ ಜನಾಂಗದ ಕಲೆಗುಂಡು ಅಂಡ ಉನೇನ್ ಒಟ್ಟು ಕೊರುಡು ಕಂಬುಲ ಪಂಡ ದಾದ ಒಂದು ಯುವ ಪೀಳಿಗೆ ತೆರಿಪಾದು ಕೊರ್ಪಿನಂಚಿತ್ತಿನ ಮಾಮಲ್ಲ ಜವಾಬ್ದಾರಿ ಇನಿ ನಮ್ಮ ತುಳುವೇರ್ನ ಮಿತ್ತುಂಡು ಈ ನಮ್ಮ ಬೋಳಂಗಲಡ್ ಅಣ್ಣ ತಮ್ಮ ಜೋಡುಕರೆ ಕಂಬಳನ ಸಮಿತಿ ಮಲ್ತದು ಸರ್ವ ಧರ್ಮದ ಮಾತ ಜನಕುಲಿನ ಒಟ್ಟಿಗೆ ಸೇರ್ಪ ಒಂದು ಈ ಮಾಮಲ್ಲ ಜನಪದ ಕ್ರೀಡೆ ಕಂಬಲನ ಮುಲ್ಪ ಮಲ್ಪರೆ ಬಿದಾಡದಿಲ್ಲ. ಡಿಸೆಂಬರ್ ತಿಂಗಳು ನಡೆಯುವ ಕಾರ್ಯಕ್ರಮಕ್ಕೆ ಎಲ್ಲರೂ ಕೂಡ ಹೃತ್ಪೂರ್ವಕವಾಗಿ ಆಮಂತ್ರಿಸ್ತಾ ಇದ್ದೇನೆ. ಈ ಕಂಬಳಗೆ ನಿಖಿಲ ಮಾತೆರ್ನ ಸಹಾಯ ಸಹಕಾರದೊಟ್ಟಿಗೆ ನಿಖಿಲ ಮಾತೆರ್ನಲ ವ್ಯಕ್ತಿತ್ವದ ಮುಖಾಂತರ ಈ ಕಂಬಳವನ್ನು ಮಾದರಿಯಾದ ನಡಪಡನ್ನು ಉದ್ದೇಶದ ನಾನು ಕಂಬಳವನ್ನು ಬಹುಶಃ ಕಾಸರಗೋಡದ ಚರಿತ್ರೆಯನ್ನು ಶುರುವಾದುಕೊಂಡು ನಮ್ಮಲ್ಲಿ ಈ ಕಂಬಳ ಒಂದು 13 ವರ್ಷ ಬೊಕ್ಕ ನಿರಂತರವಾದ ನಮ್ಮ ಕಂಬಳ ಒಂದು ಇತ್ತಿಸಿ ಮುಲ್ಪ ಬೋಳಂಗಲಡ್ ಕಂಬಳ ಮಲ್ತೊಂದಿಲ್ಲ ಐತೊಟ್ಟಿಗೆ ಕಂಬಳ ಮಾತ್ರ ತಂದು ಬೋಳಂಗಳ ಉತ್ಸವ ಬಂದು ಐಕೊಂಜಿ ಬೇತನೆ ಒಂಜಿ ನಮ್ಮೊಂಜಿ ಮೆರಗು ಬರಂದಿಲ್ಲ ಖಂಡಿತವಾದಿಲ್ಲ ನಿಖಲ ಮಾತ ಸಹಕಾರಿಗಳೇ ಬೋರ್ಡು ಮುಲ್ಪ ನಿಖಲ್ ತೂಲಕ್ಕನೆ ಕರೆ ಮಾತ ಬಹುಶಃ ಆ ಒಂದುಂಡು ಐದಾದ್ರ ನಿಖಿಲ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ಅಂಚನೆ ಈ ಊರದ ಮಾತೆರ್ನಗಳ ಸಹಕಾರಡ್ ಸ್ವಲ್ಪ ಕರೆ ಸಂಪೂರ್ಣವಾದ ಒಂದು ನೇತೃತ್ವ ಕಂಬಳ ಬಣ್ಣಗ ನಮಗೆ ನೆನಪಾಪಿನೇ ತುಂಬುದ ತುಳುನಾಡದ ಸಂಸ್ಕೃತಿ ఆయన ಒರಿಪಾರೆ ಬೋರ್ಡ್ ಇಂಕಲ್ ಮಾತ್ರ ಸ್ವಲ್ಪ ಸರ್ವ ಧರ್ಮದಕ್ಲಿ ಹಿಂದೂ ಮುಸ್ಲಿಂ ಕ್ರಿಶ್ಚಿಯನ್ ಮಾತ್ರ ಸೇರೊಂದು ಸ್ವಲ್ಪ ಅಣ್ಣ ತಮ್ಮ ಪಂಪಿನ ಒಂದು ಜೋಡುಕರೆ ಕಂಬಳ ಸಮಿತಿ ಮಲ್ತದಲ್ಲ ನಿಖಲ ಮಾತ್ರ ಪೂರ್ಣವಾದ ಸಹಕಾರ ಬೋರ್ಡು ಆ ಒಂದು ಡಿಸೆಂಬರ್ ತಿಂಗಳು ನಡಪುವಂತ ಕಂಬಳ ನಿಖಲ್ ಮಾತೆಲ್ಲ ಬರ್ತದೆ ಬೆರಿಸಾಯ ಮಲ್ಕೊಂಡು ಬಂದು ಈ ಮೂಲಕ ನಾನು ವಿನಂತಿ ಮಾಡ್ತಂದು ಗ್ರಾಮದ ಬೋಲಂಗಲ ಕಂಬುಲ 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 ಕಂಬುಲಯೇ ಪೂರ ಜನಕುಲು ಬತ್ತದ ಸಹಕಾರ ಮಲ್ಪಡುವುದು ಅಂದು ಈ ಸಮಿತಿದ ಪರವಾದಕ್ಕೆ ಏನೊಂದಿಲ್ಲ. ನಮ್ಮ ಪೈವಳಿಕೆ ವಲಯದ ಮಾತ ಪೂರ್ತಿ ಸಹಕಾರ ഇവിടെ ജാതിയുടെയും മതത്തിന്റെയും അതുപോലെ തന്നെ സൗഹാർദ്ദത്തിന്റെയും ഭാഗികമായി നടക്കുന്ന ഒരു കമ്പളം എന്ന ഒരു മത്സരമാണ്. ಕಂಬಳಕ್ಕೆ ನಮ್ಮ ಕಂಬಳ